ಟಾಟಾ ಹಿಂಗೆ ಅಂದಿರ್ಕದು ಬಂದ್ರೆ ಐಕೆ ಮೋಷನ್ ಮಾಡ್ತೀನಿ ಐಕೆ ಬಣ್ಣ ತೂಪಿನ ಪೋರ್ ಮನಸ್ಸಿ ಜಲ ಬರ್ತೀನಿ ಬಂಗಾರುಳ್ಳೆ ಬಂಗಾರ ಅವಳು ತಂಜಿ ನಾಯಿ ತುಯ್ಯಾರತ ಐಕ್ ಎಂಕ್ಲ ಇತ್ತೆ ಗುರ್ತಾಯಿನಿ ಮಾರ ಶೋಕುಂಡು ಪ್ಲೇಸ್ ಉಂಡು ಆಯ್ತಮ್ಮ ಬೈದು ತಪ್ಪವನಾಗ ಬತ್ತ ಶೋಕುಂಡು ಪ್ಲೇಸ್ ತಪ್ಪವನ ಏನೊಂದು 2ನೇ ವ್ಲಾಗ್ ಅದು ಪಾಡಿ ತುಲೆ ಫ್ರೆಂಡ್ಸ್ ಸೋಕುಂಡತ ಕದಂಬ ಇದೆ ತುಲೆ ಕದಂಬದ ಕಾಯಿ ಈಗಿನ ಲೆಕ್ಕಡು ಟ್ರೀಟ್ ಹಾಯ್ ಗೈಸ್ ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನಲ್. ಸೊ ಒಂದು ಹೊಸ ವ್ಲಾಗ್ ಮಾತಾರೆಗಿಲ್ಲ ಸ್ವಾಗತ ಸುಸ್ವಾಗತ. ಏನು ಲಾಸ್ಟ್ ವ್ಲಾಗ್ಡೆ ಪಂದಿತ್ತೇನು ನೆಕ್ಸ್ಟ್ ದ ವ್ಲಾಗ್ ನಿಕ್ಲೆ ಖುಷಿಯಾವು ಇಂಟ್ರೆಸ್ಟಿಂಗ್ ಆದಿಪ್ಪುಂಡು ಒಂದು. ಸೊ ಎಂಕ್ಲೊಂಜಿ ಟೆಂಪಲ್ ಏನು ಅಖಿಲೇಶ್ವರ ಟೆಂಪಲ್ ಪಂಡತ ಅಲ್ಪಾರ್ದು ಬನ್ನಗೊಂಜಿ ನಾಯಿ ತಿಕ್ಕುಂಡು ಪಂಡ ಎಂಕ್ಲು ರೀಲ್ಸ್ ಮಲ್ತೊಂತ ರೀಲ್ಸ್ ಫೋಟೋಸ್ ಪೂರ ನೆತ್ತ ದಾದ ತೋಟದ ನಡುಟು ರೋಡ್ ಉಂಡೆತ ಅಲ್ಪ ದಿರ್ತೊಂತ ಅಂಚ ಒಂಜಿ ನಾಯಿ ಬತ್ತಂಡು ವಾನಾಯ ಅಂಡಲ ಗುರ್ತ ಇಜ್ಜಿಂಡ ಕೆಲವು ನಾಯಿಲು ಕೈಕೆ ಬಾಯಿ ಪಾಡುವ ಅಂಡ ಒಂದು ಎಂಚ ಪಂಡ ಬತ್ತದೊಂಜಿ ಮೋಕಿಡ್ ಎಂಚನ್ ಮಲ್ತೊಂದು ಗೊತ್ತುಂಡೆ ಎಂಕ್ಲೆ ಮಸ್ತ್ ಖುಷಿ ಅಂಡ್. ಸೊ ಐತ ವ್ಲಾಗ್ ತೂಲೆ ನಿಕ್ಲು ಒಬ್ಬಜನ ಒಬ್ಬಜ ತಿಂಕು ಚಿನ್ನ ಬಂಗಾರು ಬಂಗಾರವಲ್ಲೇ ಬಿಲ್ಲಿ ಮುದ್ದು ಕೂಕ್ರ ಕಿಮ್ಮರ ಮುಡ್ಲೆ ಮಾಡ ನಿಕ್ಲು ಓಲು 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 ಓನು ಬಂಗಲು ಓಲು ನೀ ಎತ್ತುವಂಡ ನಾಯಿಗೆ ಉಪ್ಪುನಿ ಒಂಜಿ ಬಂಗಲು ಪೋಕರು ಮಾಡ್ಲಿಸೆ ಬಾರಿ ನಿಕ್ಕು ಬಾರಿ ಖುಷಿ ಆಪಣತ್ತ ಒಂಜಿ ಫೋಟೋ ತೆಪ್ಪಿ ನಾನು ವ್ಲಾಗ್ ಅಂತಂದಿಲ್ಲ ಪಪ್ಪು ಜನ ಲವಲ್ ಬತ್ತಿ ಫೋಟೋ ತೆತ್ತಾನ ತೆತ್ತಾರ ಫೋಟೋ ತೆತ್ತ ಶೋಕುಂಡ ಪಪ್ಪು ಜನ ಕುದ್ದಿ ಜಾತದ ಬುದ್ಧಿ ಉಂಡು ಜುಂಡ ಬೌರುಂಡ ಆತ ದಾದನೊಂಜಿ ದೇವಿಯರ್ನ ರೂಪನ ಬತ್ತದ ಎಂಕ್ಲಕಾಯ್ತಲ್ಲ ಪೋಯಿನಿ ಟಾಟಾ. ಮೋಷನ್ ಮಾಡ್ತೀನಿ ಐಕೆ ಬಣ್ಣ ತೂಪಿನ ಪೋರ್ ಮನಸ್ಸಿ ಜಲ ಬರ್ತೀನಿ ಅಯ್ಯೋ ಬಂಗಾರು ಮನಸ್ಸು ಬರ್ಪಿಂತಲಾಗೆ ಏನಲ್ಪ ಶೇಲೇನು ಒತ್ತಡ ಬರ್ತೀವಿ ಸೆಕ್ಯಾಪುಂಡೆ ರೇಕು ಸೆಕ್ಯಾಪುಂಡೆ ದಾದ ತಿಂದಾರ ಇದೈತಲ್ಲಾಗೆ ತಿಂದಾರ ಅಲ್ಲ ಹೌದು ಅಲ್ಲೇ ಹೌದು ಆಂಟಿ ಪಟ್ಟದಿರ್ತೀರಿ ವಿಡಿಯೋ ಉಂಡತ ಹಾಯ್ ವಿಡಿಯೋ ಉಂಡತ ಕೂರು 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 ಕೂರುಗೆ ಅಲ್ಲ ಕೂರು ಕೂರುಗೆ ಮನಸ್ಸಿದ್ದ ಪೋಯಲ್ಲ ಮನಸ್ಸಿದ್ದ ಪೋ ಪಪ್ಪರ ಎನ್ನೊಟ್ಟಿಗೆ ಪೋಯಲ್ಲಡೆ ಎಂಕ್ಲೆಲ್ಲಡೆ ಪೋಯ ಉಂಗುಲು ಪೋಯಪ್ಪು ಪೋಯೆ ಪೋಯೆ ಯೂಟ್ಯೂಬ್ ಬಿಡು ಬ್ಯಾಡ್ಲೆ ಅರ್ಧ ಇನ್ನೊಂದು ದೂರ ಹೆಚ್ಚಿ ಕೈ ಐತದ ಇನ್ನು ವೀಡಿಯೋ ಅಂತಂದಿಲ್ಲ ಆಂಟಿ ಆಂಟಿ ಇನ್ನು ವೀಡಿಯೋ ಅಂತಂದಿಲ್ಲ ಆಗ್ಲೇ ಮೇರೆಗೆ ಪೂರ ತುಂಬ ಖುಷಿ ಆವತ್ತ ದಾದನತ್ತ ನಮ್ಮ ಕೊಂಜಿ ಗುರ್ತ ಇತ್ತೆ ಆಯ್ನು ತೂಲಿಗೆ ಪೋಯ್ರ ಮನಸ್ಸಿಜಿ ಪೋಯಿನ ಅರ್ಧ ಸಾದಿಡು ಕುಡಾವ ಇದ್ದಲ್ಲಿ ಮತ್ತೆ ಬಂಗಾರು ವಾರ ಮನಸ್ಸಿದ್ದಿರಗು ಮನಿಚಿಜ್ಜೆ ಎಂಕ್ಲು ಪಿದ್ದಾಡ್ನಪ್ಪು ಎಂಕ್ಲು ಪಿದ್ದಾಡ್ನೆ ನನ್ನವರ ಬನ್ನಾಗ ತಿಕ್ಕಲೆ ಅವೇ ನನ್ನವರ ಬನ್ನಾಗ ತಿಕ್ಕಲೆ ಎಂಕ್ಲು ಪಿದ್ದಾಡ ಅವೇ ನನ್ನವರ ಬನ್ನಾಗ ತಿಕ್ಕಲೆ ಅವತ್ತೆ ಟಾಟಾ ಹೋಯ್ ದಾದ ಅನ್ಕೊಂತುಕ್ಕ ಬಾಯ್ ಬಾಯ್ ಅಲ್ಲ ಅಲ್ಲಿ ಬರ್ತೀನಿ ತಿರುವುಡಿ ಬರ್ತೀನಿ ದೂರ ಬಂಗಾರ ಇದು ದೂರ ಬಂಗಾರು
ಬರ್ಬರ ಇರಲ್ಲ ಎಂಗ್ಳು ಪೋಪಿನಿ ಸೀದಾ ಹೋಯ್ನ ಈಗ ಗೊತ್ತಾನ ಎಂಗ್ಳು ಪೋಪಿನಿ ಮನ್ನಾಗ ಅರ್ಥ ಅನ್ನತ್ತ ಬಲಿಪುನಿ ಪುಚ್ಚ ದಿಕ್ಕುನ ಈಗ ಬಲಿಪುನಿ ಬಂಗಾರುಲ್ಲೆ ಬಂಗಾರ ಅವಳು ಒಟ್ಟಿಗೆಲ್ಲ ಬರ್ತೀನಿ ಮನಸ್ಸಿಜ್ಜ ಈಗ ಎಂಗ್ಲೇನು ಉಳ್ದು ಬಾರಲ್ಲ ಅಂತ ಒಂದಿನಿ ಉಳ್ದಲಿಗೆ ಕಡೆ ಅಡ್ಡರ್ದೆ ಪ್ಲಿಂಚಲೆ ಆಯ್ಲು ಏರ್ ಮಾತ ವ್ಲಾಗ್ ತೋಂದುಲಾರ ಅಲ್ತದ್ದೊಂಜಿ ನಾಯ್ದ ದೃಷ್ಟಿ ದೇಪ್ಲೆ ದೃಷ್ಟಿ ಆರಬಲ್ಲಿ ನಾಯಿ ತೆಗಿಯಾರತ ಐಕ್ ಎಂಕ್ಲ ಇತ್ತೆ ಗುರ್ತಾಯಿನಿ ಮಾತ್ರ ಎತ್ತು ಬೀಲಾಡೊಂದು ಬರ್ಕೊಂಡು ಗೊತ್ತುಂಡ ಅದೇ ಬಾ ಹೆಂಚೆಂಕು ನರಮನಿ ಸನತ ನಮ್ಮ ಮಕ್ಕಳೇ ನಮಕ್ ಬಿಸತಿ ಬಾಡ್ನಕ್ಲು ಉಪ್ಪುನು ತುಲೆ ಒಂದಿ ನಾಯಿ ಮುಖ ಪ್ರಾಣಿ ಯಾಕಂದ್ರೆ ಎತ್ತು ಬುದ್ಧಿ ಉಂಡು ಒಂಜಿ ಮೂಕೆ ತಚ್ಪಂಡು ಮೂಕಿನೇ ಕೊರ್ಪುನತ್ತಲೆ ತುಚ್ಚರ ವೈದ್ಯ ಎಂಗ್ಳು ಆತು ಗುರ್ತ ಇಜ್ಜಂದಿನಕ್ಲು ಇತ್ತೆ ಗುರ್ತಾಕಿನಕ್ಲು ಆತು ತಾರೆ ಮಾಲಿಸ್ ಆಗ್ತುಂಟು ಒಂಚೂರು ಬಾಯಿ ಬಾರ್ದು ಕೈಕ್ ಆತ ನೀಯತ್ತಂದ ನಾಯಿಗೆ ನಾಯ್ದಾತು ನೀಯತ್ತು ನರಮನಿ ಬರ್ಪುಜಿ ಅದ ಓಯ್ ನಮ್ಮ ಅವಳು ತಪ್ಪವನ ಉಂಡ ಇಕ್ಕ ಪೋಯ್ ಅವಳು ಪೂರ ರೀಲ್ಸ್ ವೀಡಿಯೋ ಪೂರ ಅಂಡ್ ನಾನು ಅಡೆ ಪೋ ಶೋಕುನ್ ಪ್ಲೇಸ್ ತುಬಿನಕ್ಲೆಗೆ ಅಮ್ಮಲ್ ಬ್ಲಾಗಿ ಮಲ್ತಂದಿಲ್ಲ ಆಯ್ತಮ್ಮ ತಪ್ಪವನಾಗ ಬತ್ತ ಅತ್ತಿಗೆ ಒಳ್ಳೆರ್ ಆವಲ್ಲಿ ಅತ್ತಿಗೆ ಹೆಂಗೊಂದು ಕೊಡೆ ಪತ್ತಿದ್ದೀರಿ ಶೋಕೊಂಡು ಮೂರು ಪ್ಲೇಸ್ ವಿಡಿಯೋ ಆಲ್ತು ಬೈ ಆಂಟಿ ನಜ್ಜೇರು ಏನು ಅಜ್ಜಿ ಆಂಟಿ ದೇಪು ಸೀದಾ ಪೋಪೇರಿ ಹಿಂಗೆ ಪೋಡಿಗೆ ಅಪ್ಪನ ಮುಲ್ಪ ಮೂರು ಪೋಡಿಗೆ ಅಪ್ಪನು ಉರ್ದು ಪೋಪಿನಾವಲ್ಲಿ ಶೋಕುಂಡು ಪ್ಲೇಸ್ ತಪ್ಪೋಪನ ಏನೊಂದು ರಡ್ನೇ ವ್ಲಾಗ್ ಅದು ಪಾಡ್ ಓಕೆ ಅತ್ತಿಗೆ ಕುತ್ತಿಗೆ ಕುತ್ತಿಗೆ ಸಾರಿ ಉಲ್ಟ ತುತ್ತಿಲಕ್ಕ ತೋಗಿನದ ಹೊಡಬೇಕು ತುಲೆ ಫ್ರೆಂಡ್ಸ್ ಸೋಕುಣ್ಣತ ಹಂಚಿಪೋಯ್ ನಮ್ಮ ಹಂಚಿಪೋಯ್ ವೀಡಿಯೋ ಅಲ್ಪರಂಡು ಎಂತ ವೀಡಿಯೋ ಅಲ್ಪರಂಡು ವ್ಲಾಗ್ ವ್ಲಾಗ್ ಮಾಡ್ಬೋದು ಅಪ್ಪ ಅವು ಸೈಡ್ ಪಾಡ್ಲಿಗೆ ಏರ್ನಾಡಲ್ಲ ಅಣ್ಣ ಕೈಟ್ ತಿಕ್ಕೊಂಡು ಪಕ್ಕಡಂದ ಅಪ್ಪು ನಿಕ್ಲು ಒಂಜಿ ದೂರಂಡಲ್ಲ ಪೋನಾಗ ನಿಕ್ಲ ಫೋಟೋನು ಸೇಫ್ ಮಾಡ್ತದೆ ಇದು ಇಂಚೆನಲ್ಲಿ ಯಾರನ್ನ ಕೈಟ್ ಒಂಜಿ ಪೊಣ್ಣನ ಫೋಟೋ ಉಂಡು ಒಂಜಿ ದಾದ ನಮ್ಮ ಹೂ ಪರ್ಸ್ಡಾಡು ಬ್ಯಾಗ್ಡಾಡು ದೆಪ್ಪನ ಫಸ್ಟ್ ತೂವನೋಡು ತಿರ್ತುಪುರ ದಾದಂಗೆಲ್ಲ ಬೂರ್ದು ನಾನು ಇಜ ಅಂಚಿನ ಏರ್ಯಾರ್ನ ಬಾಯ್ ಆಣೋಲ್ಲ ಇತ್ತು ಕೆಲವು ಪಂಡ್ರೆ ಹಾಪುಜಿ ಮಾತಾಡೋಲ್ಲ ಪಂಡ್ರೆ ಹಾಪುಜಿ ಮಾತಾಡೋಲ್ಲ ದೂರ ಬಾಡ್ರೆ ಹಾಪುಜಿ ಅಣ್ಣ ಕೆಲವು ದಾದನ್ ಪೇರು ಅಪ್ಪೆನ ಮೆಗ್ದಿನ ದಾದ ಬಿಲೆ ಗೊತ್ತಿಜ್ಜಂದಿನಕ್ಕಲು ಪೊಣ್ಣನ ಒಂಜಿ ಮಹತ್ವ ಬಿಲೆ ಗೊತ್ತಿಜ್ಜಂದಿನಕ್ಕಲು ಕೆಲವು ರುಪ್ಪೇರು ಪೆರ್ಚಿಗಟ್ಟುನಕ್ಕಲು ಅಕ್ಲ ಕೈ ಅಂಚಿನ ಫೋಟೋ ನಮ್ಮ ಪೊಣ್ಣನ ಕೈ ಫೋಟೋ ತಿಕ್ಕೊಂಡ ದಾದಾಪುಂಡು ಬೊಕ್ಕ ಎನ್ನಲೆ ನಾನು ಜಾಗ್ರತೆ ಇಡು ದೂರ ಪೋನಾಗಲ್ಲ ಪರ್ಸ ಆಡು ಬ್ಯಾಗ್ಡ ಆಡು ನಮ್ಮ ದೆಪ್ಪುನಾಗ ಜಾಗ್ರತೆ ನಮ್ಮ ದಾದಂಡಲ್ಲ ವಸ್ತು ತಿರ್ತು ಬೂರ್ದುಂಡನ್ನು ತೂವನೆ ಫಸ್ಟ್ ಕೇರ್ಫುಲ್ ಆದಿಪ್ಪುಲೆ ನಾನು ಕದಂಬ ಇದೆ ತುಲೆ ಕದಂಬದ ಕಾಯಿ ಇಂಚಂಡು ಇದು ಮರ್ದೂಪುರ ಪುಂಡಿಗೆ ಜೋರು ಬಂದು ಚೀಪೆ ಉಂಡಿಗೆ ಪುಲಿ ಕೈಪೆ ಪೂರ ಮಿಕ್ಸ್ ಕದಂಬ ಕಾಯಿ ಅಂತಲೇ ಹೈಕ್ ಝೂಮ್ ಪಾಡ್ಗ ಇಂಚಂಡು ತುಚ್ಪ ಕಾಯ್ತಲ್ಲ ಅದು ಇಂಚಂಡು ಕಾಯಿ ಐತೆ ಫೋಕಸ್ ಹಾಕು ಶೋಕ್ ತೋಜನ್ ನೆಟ್ಟು ವೀಡಿಯೋ ಮಾಡ್ತಾರೆ ಝೂಮ್ ಮಾಡ್ಬಿಡಿ
ಝೂಮ್ ಮಲ್ಪಲೆ ಅನ್ಪ ವ್ಲಾಗಡು ಮಾಡ ತೂಲೆ ಗ್ಯಾಸ್ ಈ ಚಿತ್ರ ಅಂತ ಬಿಟ್ಟಿರು ಪೆಚ್ಚೆ ಕಟ್ಟನಿ ಕಾಲು ಇದು ತುಲೆ ಸರಿ ತೊಜ್ಜಿ ಇದು ತುಲೆ ಇದು ಗೈಸ್ ಕಂದಂಬದ ಇಂಚೊಂಡು ತಪೋವನ ಚೂರು ಸೈಡ್ ಬನ್ನಿ ನಿರಂಜಿ ನಡುವಲ್ಲಿ ಇದು ಇದು ತಪವನ ಪೊಳಲಿಡು ನಿಕ್ಲು ಇಂಚೊಂಜಿ ವಿಸಿಟ್ ಕೊರ್ಲೆ ಶೋಕೊಂಡು ವನ ವೀಡಿಯೋ ಮಲ್ಪಾರೆಲ್ಲ ಹಾಕೊಂಡು ಅಂಚಿಂಚೊಂಜಿ ವಾಕಿಂಗ್ ಮಲ್ಪಾರೆಲ್ಲ ಹಾಕೊಂಡು ತಪೋ ಫೋಟೋ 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 ಪೋಯರಿತ್ತ ಫೋಟೋ ತೆಪ್ಪೊಡುದು ತುಕಂಡ ಅದಲ್ಪ ಈಗಿನ ಲೆಕ್ಕಡು ಟ್ರೀಟ್ ಬರ್ತ್ಡೇ ಇಜ್ಜತ ಬರ್ಡೇ ದುಂಬೆ ಟ್ರೀಟ್ ಮುಸುಂಟು ತೀರೆ ಕಪ್ಪು ಕಪ್ಪು ಆಗ್ತದೆ ನಾನು ಎಲ್ಲೆಡೆ ಹೋದು ವಾಶ್ ಮಾಡ್ಬಿಡು ಸಣ್ಣ ಮಾಡಿ ಅದಾತಿಟ್ ಬ್ರೈಟ್ನೆಸ್ ಉಂಟು ಬ್ರೈಟ್ನೆಸ್ ಸಂತೋಷನ ದಾಲಚ್ ಇದು ತೊಂಡ ಇಲ್ಲಡೆ ಹೋದು ತೋರಿಸ್ಬಾವ ಚಿಯರ್ಸ್ಗೆ ಸೊ ಇನ್ನು ಎಂಕ್ಲಿ ಟೆಂಪಲ್ ಹೋದು ಅಂತ ಏನಿದೆ ವ್ಲಾಗ್ ಇಷ್ಟ ಲೈಕ್ ಮಾಡ್ಪ್ಲೇ ಶೇರ್ ಮಾಡ್ಪ್ಲೇ ಸಬ್ಸ್ಕ್ರೈಬ್ ಮಾಡ್ಪ್ಲೇ